ಗಿಡನು ಒಂಜಿ ನಾಲ್ ಕಂಬಳ ಗಿಡ 5 ವರ್ಷ. ಅಪ್ಪ ಮತ್ತ ನಡತ್ತದು ಪೋಯಾರೆ ಬೊಲ್ಲ ಮಂಜ ಮುಟ್ಟ ಮುಟ್ಟಾಡು ಮತ್ತ ಕಕ್ಕೆ ಬದ ಅಲ್ಪ ಮತ್ತ ಅಳದಂಗಡಿ ಪೂರ ಅವನಿತ್ತುನ ಅವೊಂದಿತ್ತಂಡು ಪೋತೆ ಬಿಡ್ಪುನಿ ಗಿಡನೇ ಇರು ಎರಡು ಮೂರು ಸರ್ತಿ ಯಾನೆ ಈರೆ ಗಿಡನೇ. ಯಾರು ಹೇಳ್ತಾರೆ ಹಾಕಿ ಟೈಮ್ ತತ್ತಂಡ ಪಿರವಣ ಯಾರು ಪಂಡ ಪಿರಮಂಡ ಇಲ್ಲ ಬರ್ತದ ಬಲ್ಲ ಅಂದು ಪತವಲ್ಲ ಅಂದು ಆತು ಸ್ಟ್ರಿಕ್ಟ್. ಆತು ಯಾರು ಹೊತ್ತದ ಆಳ್ವೇರು. ಆನಂದ ಆಳ್ವೇರು. ಆನಂದ ಆಳ್ವೇರು ಬರ್ತೇನೆ. ಆನಂದ ಆಳ್ವೇರು, ಜಯ ಶೆಟ್ರು ಮೇರು, ಜಯ ಸಾಮಾನ್ಯ 4 ಜನ ಬರ್ತೇರು. ಇಡೆಗೆ. ಇಡೆಗೆ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಖಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ವೀಕ್ಷಕರೇ, ನಮ್ಮ ಇನಿ ಪಡ್ಡಾಯರು ಗೊತ್ತುಡುಲ್ಲ ನಮ್ಮೊಟ್ಟುಗುಳ್ಳೇರು ಮುನ್ನಾಲ ಈ ರಘು ಶೆಟ್ರು. ಕಮಲ ಕ್ಷೇತ್ರಕ್ಕೆ ಭಾರಿ ಆತು ಕೊಡುಗೆ ಕೊರ್ನಾರು ರಘು ಶೆಟ್ರು. ಒಂಜಿ ಕಾಲಡ್ ಭಾರಿ ಆತು ಎರುಗಿಡದು ಮೆಡಲ್ ಬರ ಮಲ್ತನಾರು. ಅವತ್ತಂದೆ ಮಸ್ತ್ ಜನ ಓಟಗಾರರಿಗೆ ಕೂಟಕ್ಕೆ ಬರ್ರ ಪ್ರೇರಣೆ ಮಲ್ತನಾರು ರಘು ಶೆಟ್ರು. ಮುಖ ಇರ್ಲನ ಯಜಮಾನರಾದಲ್ಲ ಕಂಬಳ ಕ್ಷೇತ್ರಗ್ ಕೊಡುಗೆ ಕೊರ್ನಾರ. ಅಂಚ ರಘು ಶೆಟ್ರನ ಒಂಜಿ ಕಂಬಳದ ಒಂಜಿ ಇತಿಹಾಸನ ತೆರೆಯರ ನಮ್ಮನಿ ವಡ್ಡಾರು ಗುತ್ತುಗ ಬೈದ. ನಮಸ್ಕಾರ ರಘು ಶೆಟ್ರೆ. ನಮಸ್ಕಾರ. ಎಂಚ ಒಳ್ಳೆರು? ಹಾ, ಆರೋಗ್ಯ ಇಲ್ಲ. ಒಂಜಿ ಹಿರಿಯರು ಈರ್ನ ಒಂಜಿ ಕಂಬಳ ಕ್ಷೇತ್ರದ ಒಂಜಿ ಅನುಭವನು ನಮ್ಮ ವೀಕ್ಷಕರಿಗೆ ಒಂಜಿ ತೆರಿಪಾಪನ ಅಂಡ. ಈರೊಂಜಿ ಕಂಬಳ ಕೂಟಕ್ಕೆ ಬರ್ರ ದಾದ ಕಾರಣ, ಎಂಚಾದ್ ಬತ್ತಾರ, ಏಪ ಬತ್ತಾರ? ಎಂಕಲ್ನ ಹಿರಿಯಾಕಲ್ನೇ ಮತ್ತೆ ಕಮಲದ ಕೂಟನೇ ಇತ್ತಿನ ದೊಂಬು ಎಂಕುಲು ಅಂತಂತೆ ಮಲ್ಯಾನಕ ಎಂಕ್ಲೆಗಿಲ್ಲ ಅಂತೆ ಅಂತೆ. ಅಮ್ಮೇರ್ನಾಕಲ್ನ ಇಡೆಟ್ ಅಂತೆ ಎಂಕಲ್ನ ತಿಗೇನೆ ಅಂತೆ ಪಕ್ಕ ದುಂಪು ಐರ ಶುರು ಮಲ್ತಾ ಇನ್ನು ಕಂಜಿಲ ಮಿನಿ ಸುಬ್ರಹ್ಮಣ್ಯ ಅವ್ರದ್ದು ದೆತ್ತದೆ. ಮೇರೆ ಕೊಡ್ತೇರು. ಕಾಣತ್ ಕಂಜಿಲೆ ತಾಂಕಂಡು ಭಾರಿ ಎಡ್ಡೆ ಬರ್ತಾವು. ಭಾರಿ ಎಡ್ಡೆ ಬರ್ತದೆ. ಗಿಡ ಓಡೊಂದು ಭಾರಿ ಆಸೆ ಆನೆ. ಗಿಡ ಕೊನೆಯರ ಕಮಲ ಅಂದ ನಂಗೆ ಬೊಡ್ಚೊಂಡೇರ ಅಮ್ಮೇರು. ಆಂಡಲ ಯಾನೆ ನುರ್ಕುದು ತಪ್ಪದು ಕೊನೆಯರ ಶುರು ಮಲ್ತೆ. ಗೊತ್ತಾಂದಿಲ್ಲ. ಗೊತ್ತಾಪುಂಡು, ಆರು ಬರ್ಪೇರು ಹೊರನೇರ್ಪೇರು ಬಿದ್ದಾಡ್ನಾಗ. ಗಿಡನು ಒಂಜಿ ನಾಲ್ ಕಂಬಳ ಗಿಡ 5 ವರ್ಷ. ಅಪ್ಪ ಮತ್ತ ನಡತ್ತದು ಪೋಯಾರೆ ಬೊಲ್ಲ ಮಂಜ ಮುಟ್ಟ ಮುಟ್ಟಾಡು ಮತ್ತ ಕಕ್ಕೆ ಬದ ಅಲ್ಪ ಮತ್ತ ಅಳದಂಗಡಿ ಪೂರ ಅವನಿತ್ತುನ ಅವೊಂದಿತ್ತಂಡು ಪೋತಿಜಾಡಿ ಒಕ್ಕಡಿ ಗೋಲಿ ಕೆಲವು ಕಂಬಳ ನೆಟೇನೆ ಮಾತ ಪೋಂದಿತ್ತ ಚಿಲ್ಲರೆ ಕಂಬಳ ಪಗ ಕುಂಡೇವದ ಒಟ್ಟು ಆತನೆಟ್ಟ ಗಿಡ ಜನ ಮಲ್ತೆ. ಈರೆಗೆ ಪ್ರಾಯ ತಪ್ಪಗ ಈ ರೀತಿ ಈ ಕಂಬಳದ ಆ ಪೊರ್ತುಡ 21 ವರ್ಷನ ಇರುವಣ ಆತೆ ಜನ ಮಲ್ತೆ. ಅವು 2 ಜನ 2 ಮೂಜಿ ಕಂಬಳಾಡ್ ಮಲ್ತೆ. ವಾಯಿನೆ. ಐನೇಜ್ ಬಂಡ ಎಡ್ಡೆ ಪಾರ್ಜಿ ಇರ್ಲು. ಎರ್ಲು ಪಾರುವ ಆಕುಲು ಮಾತ ದಡಿ ಬಿಡಿ ಮಲ್ತೇರು. ಏಂಕವಂತೆ ಯಾನೆ ಗಿಡನಾಗ ನಮ್ಮ ಗಂಡೋಡು ಸರಿ ಆಗ್ಬೇಕಲ್ಲ. ಈರೆಗಳ ಗಿಡದ ಅನುಭವ ಇತ್ತುಂಡು. ಅನುಭವ ಹೆಂಗ ಸಾಧಾರಣ ಎಂಕ್ಲೆಡೆ ಎರ್ಲು ಪೋತ ಬುಲ್ಪು ಉಂಟಲ್ಲ ಎರ್ಲ ಕೊನೆಯರ ಇಜ್ಜಿನ ಮಾತ ತಯಾರು ಮಾಡ್ತದೆ ಮಲ್ತದೆ ಜನ ಇಜ್ಜಾನೆ. ಓ ಇಡೀ ಕುಂಡೇದ ಒಟ್ಟು ಒಂಜಿ ಕಂಬಳ. ಕುಂಡೇದ ಒಟ್ಟು ಕಂಬಳನಾಗ ಸೀದ ಬಿಡೋನ್ನೇ ಒಂಜಿ 4-5 ಜನ ಎಂಕ್ಲೆ ಮತ್ತ ನೆಟ್ಟದಾಕ್ಲೆ ಜೋಕ್ಲೆ ಇಲ್ಲಿ ತೊಂದು ಹೋಯ್ದು ಕಂಜಿಲು. ಅಪ್ಪಗ ಎಲ್ಲಿಯ ಸಟ್ಟು ಮತ್ತ ಇಜ್ಜಿ ಅರುವಾಡ್ದು ಜಂದು ಕಂಜಿಲು. ಈ ಅಮ್ಮೆರ್ಲ ಬತ್ತೆ ರೆಡಿ ಬರ್ತದೆ. ಬುಡಿ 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 2-3 ಸತಿ ಗಿಡ ನನ್ನ ಬುಡಿ ಯಾವ ಬಿಡ್ಪುನಿ. ಗಿಡನೇ ಇರು 2-3 ಸರ್ತಿ. ಯಾನೆ ಈರೆ ಗಿಡನೇ. ಯಾರು ಹೇಳ್ತಾರೆ ಹಾಕ್ಯ 3 ಹಾಕ್ಯ ನಾಯರ್ದು. ಹಾಕಿಯರ್ ಬಂಡ ಮೆಡಲ್ ಅಣ್ಣ ಮಕ್ಕ. ಮೆಡ್ಲೆ ಸುಮಾರು ಇರ್ಲಿತ್ತ ಮಸ್ತ್. ಈ ಪಚ್ಚಾಜಿದರ್ಲೇನು ದುಮ್ನ ವರ್ಷ 2 ವರ್ಷ ಓಡು ನೆಟ್ಟು ಬಜೆ ಕೊಯ್ಲು ಪಚ್ಚಾಜಿದರ್ಲು ಮೆಡ್ಲು ಅಂತದ. ಸೀನೆ ಗಿಡ ಅದನ್ನ ಸೀನ ಮುಲ್ಲೀರು ಆ ಇರ್ಲೇನೆ ಈರ ಹಾಕಿಯ ಈರ್ನ ಎರು ಹಾಕೊಂಡು ಅಂದ ನಮ್ಮವೇ ಇಲ್ಲದ ಎರು ಈರೆ ಗಿಡ ಅಂದ ಫಸ್ಟ್ ಹೊತ್ತ ಒಕ್ಕಡಿಗೂ ನೋಡು ನಾನು ಒಕ್ಕಡಿಗೆಲ್ಲ ಕೊಂಡೋಡು ಒಕ್ಕಡಿಗೆ ಕೊಂಡೋನಾಗ ಅವಳು ಮತ್ತ ಚಿನ್ನಾಂಡ್ಲ ಸರಿಗಟ್ಟೆ ಇಂಕ್ಲಿ ಗಿಡವನ ಅನುಭವ ಆಯಿ ಕಂಡ ಅಪಗ ಕರೆ ಅಜ್ಜಿ 2 ವರ್ಷ ಈ ಎಟ್ಲೆ ಜ್ಞಾನ ಮಾತ ಮೂಲ ಇಲ್ಲ ತಾಂಕ್ಯಾರ ಬುಡ್ಜೇರ ಕಿರಿಕಿರಿ ಮಲ್ತೇರು ಇಂತ ಮಲ್ಲ ಕಚ್ಚಿ ಹೋನಾಗ ಜನ ಮನೆಯಲ್ಲೇ ತಗೋನಾಗ ಕಚ್ಚಿ ಹಾಕೊಂಡು ಅವು ಅಂಚ ಇಂಚ ನಾನು ಕೊರೆಸಂದವು ಕೈನ ಕ್ರಾಗತ್ತೆ ಇಂಚಿನ ಕೊರಿಯ ನಡುಂಗೇರಿ ಕರ್ಣನಕ್ಲೆ. ಯಾರು ಒಂದು ನಮಕ್ ಬೊಡ್ಚಿ ಒಂದು ಏತ್ ವರ್ಷ ಗಿಡತ್ತಾರ ಇರು ಅಂಡ ಎರು ದೆತ್ತಿ ಬುಕ್ಕ ಏತ್ ವರ್ಷ? ಅವು ನಮ್ಮ ಎರುನ ಅವು ಕೊರ್ದು ಕೊರಂಡಲ್ಲ ಇರ್ಲಿತ್ತು ಮತ್ತೆ. ಇರೋನ ರೂಪದಾನೆ ಕೆಲವು ಕಂಜಲ್ ಇತ್ತ. ರಡ್ಡು ಜೊತೆ ಮುಂಜ್ ಜೊತೆ ಇವರು ಎಂಕ್ಲೆ ಸಾಗೋಲಿ ಇತ್ತು. ಐಟ್ ಒಂಜಿ ಜೊತೆ ಇವರು ಕಂಜಿಲೆ ಉಪ್ಪುದೆ. ಬೊಕ್ಕ ಉಂತಾಯ ಅಡೆಗೆ ಉಂತಾಯನಾಗ ಕಲ್ಕರೋಟದ ಕಾಂತ ಪೂಜಾರಿನ ಇಟ್ಲೇನೆ ಮಣಿತಾರಡು ಕಂಬಳ ಆಡೆ ಪೋದಾನಾಗ ಮರ ತಮ್ಮದೆಂಡು ಕಟ್ಟದೆ ಅಲ್ಪ ಬಿತ್ತಿಲ್ಡು ಕಮಲದ ಅಲ್ಪ ದಾನೆ ಇಂಚ ಇಂಚ ಆಂಡ್ ಇಂಚ ಇಂಚ ಇಂಚಿನ ಬರಿ ಆಂಡದು ಸೀನೆ ಗಿಡ ಪೋಯಿ ಆಂಡದು ಆಯ್ ಊರ್ಲ ಇದ ಹುಸೇನವ್ರನ್ನ ಗಿಡ ಒಂದುಲ್ಲಿ I ಗಿಡ ಇರ ಬಲ್ಲಿ ಬಳ್ಳಿ ಬೇರಿ ಅದಾನಾಗ ಯಾ 2 ವರ್ಷ ಆಂಡ್ ಪಾರಂದೆ ಒಂಡೆ ಅಪ್ಪಗ ಇಲ್ಲೇ ಸಟ್ಟು ಶುರು ಆಪುಂಡ ಅತ್ತಿ ಓಲು ಮೂಲು ಅವಳು ಮಾತ್ರ ಮಣಿತಾರಡು ಅವು ಕಟ್ಟ ಗಿಡಗ ಸೆಕೆಂಡ್ ಹೊತ್ತ ಫೈನಲ್ಗೆ ನಮ್ಮ ದೆಚ್ಚಾರ ದೆಚ್ಚಾರ ಇನ್ನೊಂದು ಜಯ ಗಿಡ ಗಿಡ ಒಂದು ಸೆಕೆಂಡ್ ಹೊತ್ತ ಬಜಗೊಳ್ಳಿ ಕಂಬಳ ಬಜಗೊಳ್ಳಿ ಕಂಬಳ ಪೋಪುಣೆ ಪೋಪುಣೆ ಗಿಡ ಅವು ಗಿಡ ಪೋಗ ಒಂಡೆ ಅವಳು ಎಲ್ಲಿಯ ಸಟ್ಟಿ ಇಜ್ಜಿ ಮಲ್ಲ ಸಟ್ಟಿ ಮಲ್ಲ ಸಟ್ಟಿ ಗಿಡ ಅಜಾಜ್ ಬರುವ ಆತ್ತನ ಪಗ ಬಜಗೊಳ್ಳ ಕಮಲಗ ಕೊಣವಲೆ ಬಂಡೆ ಪೋಯನ್ ಭಾರಿ ಬೇಗ ಗಿಡ ಟೈಮ್ ಬಂಡ ಅಪಗ ಟೈಮ್ ಉಂಡ ಅಂಚಿ ಇಂಚು ಅನ್ಪೇರು ಇಜ್ಜಿ ಇಜ್ಜಿನ ಬಿರವನಲ್ಲ ಅನ್ಪೇರು ಪಂಡ ಈ ಎರುಪುರ ಗಿಡ ಗಿಡ ಟೈಮ್ ಇಡ ಗಿಡ ಉಡು ಅದು ಜಪ್ಪುಣನೆ ಟೈಮ್ ತತ್ತಂಡ ಪಿರವಣ ಅನ್ಪೇರು ಪಂಡ ಪಿರ ಪಂಡ ಇಲ್ಲ ಬರ್ತದೆ ಬಲ್ಲ ಅಂದು ಬತವಲ್ಲ ಅಂದು ಆತು ಸ್ಟ್ರಿಕ್ಟ್ ಆತು ಇತ್ತು. ಆ ವರ್ಷ ಶುರು light tube light tube light light ಬೊಕ್ಕ ಬರ್ತೀನಿ ಬೊಕ್ಕ ಬರ್ತೇನೆ ಫಸ್ಟ್ ಹೊತ್ತು ನೀರು ಗಿಡ ಜನ ಅಂದ ಫಸ್ಟ್ ಹೊತ್ತು ಅವನಿ ಒಂಜಿರ 2 ವರ್ಷ ಮೆಟ್ಲು ಹಾಕುದನ್ನ ಎರ್ಲು ಪಚ್ಚಾಜೆದರ್ಲು ಮತ ಇತ್ತ ಅನ್ ಪೂರ ಹಾಕಿ ಆದಿ ಉಡುಪಿಡು ಒಂಜಿ ಕಂಬಳ ಬಜ್ಜಿ ಪಾಪದೇ ಕಲ್ಕರೋಡು ಏರ್ತಾಯಿ ಕಲ್ಕರೋಟು ಕಾಂತ ಪೂಜಾರಿ ಆಯೊಂಡೆ ಈ ಪಂಡ್ ಪಡ್ಡ ಉಣಪೇಟೆ ಇట్లా ಇಂಕೋ ಸಾಲ ಮೆಡ್ಲೆಲ್ಲ ಹೊಲ್ತ ಪೋಯಿ ಹೋದ ಅವಳು ಗಿಡಾನ ಅವಳು ಸೆಕೆಂಡ್ ಆಯ ಅಪ್ಪ ದಿಂಜೆ ಕಂಬಳ ಪೇಜಿ ಒಂಜೆ ಲಗ್ಮ ಕಂಬಳ ಒಂಡೆ ಏರು ಗಿಡ ಹೋಲಿ ಇನ್ನ ಏರು ತಾಂಕು ಎಂಕ್ ಯಾರಂದು ಇನ್ನ ಏರು ತಾಂಕದನ ಯಾರಂದು ಒಳ್ಳೆ ನಾನು ಒಂತೆ ಏರು ಅನುಭವದ ಏನತ್ತೆ ಕಂಜಲ ತಾಂಕು ನಮ್ಮ ನಮ್ಮ ಎರುಳ ಪದ ಹೋದಿತ್ತಾರೆ ಕಂಬಳಗ್ ಅಂದು ಈ ಎರು ಎಂಕ್ ಯಾರಂದು ನಿನ್ನ ಎರು ತಾಂಕದನ ಯಾರಂದು ಎರ್ಲು ಎಡ್ಡರ್ಲೆ ಪಂಡ ಯಾರು ಹೊತ್ತದ ಆಳ್ವೇರು ಆನಂದ ಆಳ್ವೇರು ಆನಂದ ಆಳ್ವೇರು ಹೊತ್ತನೆ ಆನಂದ ಆಳ್ವೇರು ಜಯ ಶೆಟ್ರು ಮೇರು ಜಯ ಸಾಮಾನ್ಯ ಆಳು 4 ಜನ ಒತ್ತೇರು ಇಡೆಗೆ ಇಡೆಗೆ ಲೆತ್ತದ ಗಿಡವನ ಹಂಚಿನ ಜನ ಅಂಡೆ ಆನೆ ಗಿಡದ್ವೆ ಯಾ ಆ ಪುಣಕ್ಕಟ್ಟೆ ಇರ್ಲೆ ನೋತೊಂದು ಅಲ್ಪ ಗಿಡ ಒಂದು ಪಿಲ್ಲೇರೆ ಇಂಕ್ ಒಂಬಿಜವು ಅಂಕದ ಯಾರಂದು ಇನ್ನು ನನ್ನ ಗಿಡ ಅನ್ನು ಅಂಡೆ ಬಜಗೋಲ್ಲಿ ಸೆಕೆಂಡ್ ಮಂಡೆ ಅಪಗ ಮಲ್ಲ ಆತಕ್ಕೆ ಎತ್ತುನೇ ಬಂಗ ಇರ್ಲು ಫೈನಲ್ ಎತ್ತುನೇ ಬಂಗ ಅಂದು ಅವರು ಸೆಕೆಂಡ್ ಬತ್ತ ಸೆಕೆಂಡ್ ಬತ್ತದ ಬೊಕ್ಕ ಬತ್ತದ ಯಾನೆ ಎಂಕ ದಾದಾನ ಬೊಕ್ಕ ಇರು ಗಿಡ ಬುಡ್ಚಿನ್ನದು ಬೊಕ್ಕ ಭಾರಿ ಯಾನ ಗಿಡ ಬೇತೆ ಇರ್ಲೇನು ಗಿಡ ಇರ್ಲ ಪೋತಿಜುವಲ್ಲ ನಾನು ಇರು ಗಿಡ ಯಾನು ನಡನೆ ಕಂಜುಲು ಐನೇ ತಾಂಕುನಿ ಮುಟ್ಟಾಡುವಲ್ಲ ಕಂಬಳ ತಿಂದ ಅಂತ ಅಮ್ಮೇರ್ನ ಜೋರು ಮಲ್ತ ಇಡ್ಡಲ್ಲ ಇಡೀ ಪೋಪೆದೆ ಈರೆ ಗಿಡ ಒಂದಿತ್ತರ ಅಪಗ ಅಂದು ಹೊರ ಹೊರ ಗಿಡ ಇದೆ ಒಕ್ಕ ಏರನ್ಲ ಜವನ ಇರ್ಪದೆ ಮೆಡ್ಲ ಒಂದಿತ್ತು ಅಪಗ ಈಜಪ್ಪ ಮತ ಮೆಟ್ಲು ಅಂಚ ಮತ ಮೆಟ್ಲು ಅದು ಸುಲಭ ನಮ್ಮ ದಪ್ಪೆರನ ಕಣತನ ಇರ್ಲವು ನಮ್ಮ ಅಂದ ಐನೆ ಐನೆ ಎಂಚೂರು ತಂದು ಕೊನಪುನಿ ಆದ ಪಜೌಟೇರ್ನ ಇರ್ಲೆ ಗಿಡ ಜನ ಬತ್ತಂಡೆ ಎರಡು ಜನ ಅಂತ ಅವು ಈ ಕಂಬಳ ಬೊಂಡ ಎಂಕ ಆದಪ್ಪ ಚೌಟೇರ್ನ ಪುಲ್ಲಿನ ಒಂಜಿ ದೋಸ್ತಿ ಬೋಂಡ ಜವ ನೀರು ಮಾತ ಕುಲ್ಲುದು ಪಾತೆರ್ದು ಆ ಕುಳ್ಳುದೇ రెండు ಕಮಲ ಗಿಡ ಅದು ಅಜ್ಜೇರು ಒಂದೇರು ವಾ ವಿಭಾಗಡು ಅವು ಬಲ್ಲಡು ಮಲ್ಲ ಮಲ್ಲ ಸೆಟ್ ಅವು ಮಲ್ಲ ಇರ್ಲು ಕಮಲ ಗಿಡ ಒಂಜಿ ಧರ್ಮಸ್ಥಳ ಒಂಜಿ ಕಮಲ ಆಡು ಮಜಗೋಲ್ಲಿ ಇದು ಮೂಲಿಕೆ ಒಂದು ಸುರತ್ಕಲ್ ಇಂಚ ನಾಲ್ಕು ಕಮಲ ಗಿಡ ಅದೇ ಮೆಟ್ಲಾತ ಅವಳು ಒಂಜಿ ಸೆಕೆಂಡ್ ಮೆಟ್ಲಾತನ ಸಾಮಾನ್ಯ ನೆಪರ್ಪು ಜೇಂಕ್ ಒಟ್ಟಾರೆ ಒಂಜಿ ಸೆಕೆಂಡ್ ಮೆಟ್ಲ ಆತನ ಒಯ್ಟುಂದು ಎಂಗ ತಪ್ಪುಜಿ. ಇಂದು ಪೂರ ಏಪ ವಾ ವಿಸ ವಿಡಿಂದು ಪನೊಲಿ? ವಿಶ್ವ ಅಂದಾಜಿ. 75. 75ದ ಕತೆ ಇಂದು ಪೂರ. ಹಾ, ಅಲಕ್ಕ ಕೈದು ಮಲ್ತೆ ಕೂಡ ಏರು ಬತ್ತಲಿತ್ತಲ್ಲ ಪೋಯಿ 3 ವರ್ಷ ಹೊಡಿಯ ವರ್ಷ ಬುಂಡಲ ಏರು ಮೂಲು ಎಂಕಲ್ನ ಏರ್ಲೈನ್ ಮಾತ ಗಿಡ ಒಂದು ಗೊತ್ತೊಂದು ಈ ಕಂಡೋಡು ಕಮಲ್ಲ ಗಂಡವಲ್ಲ ಕೋರುನಕ್ಲನ ದಪ್ಪುನ ಇತ್ತಂಡ ಅವಳು ಕೊನೋದು ಗಿಡವನಿ ಮಾತ ಕಾರು ಒಂದು ಬರಿಯರ ಮಾರ್ಗಲ ಅಜ್ಜಿ ಬಾರಿ ಬಂಗೋಡು ಅಕುಲು ಇಡೆ ಮುಟ್ಟ ಹೊತ್ತು ಮಾರು ಅಲ್ತು ಪದವಡು ನಡತ್ತೆ ಹೊತ್ತದ ಕೊಂಡೇರು ರಘು ಇತ್ತೆ ಸಾಮಾನ್ಯ ಅಲ್ವಂಡೇರು ಈ ಬಾರು ಅಂದು ಎಂಕತ್ತೆ ಬಲ್ಲದೇವ್ರು ಮಲ್ಪುನ ಇಂಟ್ರೆಸ್ಟ್ ಇಜ್ಜಿ. ಇನ್ನ ಫಲ ಇದೆ ಇರ್ಲೇನು ಒಂಜಿ ಸಟ್ಟು ಅಂತ ಕೊರಡು ಎರುವು ಒಂಜಿ ಬಾರಿ ಕಮ್ಮಟ್ಟು ಪಾರುಂಡು ಬೋಡಾಪ್ಲೆಕ್ಕ ಸಟ್ಟಿಗೆ ಒಂಜಿ ನಮೂನೆ ಪಾರುಂಡು ಬಾರಿ ಪದಾರ್ಥ ಎರುವು ಅರ್ನ ಕಾಜಿಗಣ್ಣೆ ಕೊಡ್ಡಿ ಭಾರಿ ಪದಾರ್ಥ ಭಾರಿ ಪದಾರ್ಥ ಆ ಎರು ಒಂಜಿ ಸಟ್ಟು ಮಲ್ತ್ ಕೊರಡು ನಿಜಾರ ಹೊತ್ತದ ಆಲು ಎರು ಬರ್ತದೆ ಬರೋಡೊಂದು ಒಣ್ಣಾಗ ಆಲು ಎರು ಒಣ್ಣಾಗ ಆಪುಣ ಈಗ ಪೋಂದೆ ಇಜಿಂಡ ಬಾರಿ ಜನಕ್ಕೆ ಆಪುಜಿಂದೆ వంತೆ ಅಂಕಣ ತಕೊಳ್ಳ వంತೇರು ಅಪ್ಪ ಅವರ ಗಿಡ ತೂರೋಡು ಆಪುಜಿ ಆಪುಜಿ ನಾನು ಉಂತಾದನೆ ಉಂತಾದನೆ వంಡೆ ಆಲು ಎರು ಪಣ್ಣಾಗ ಪೋಡು ನಾನು ಎಂಕ್ ಬೊಕ್ಕ ಆರ್ಲೆಪ್ಪುನಾಗ ಅಂಜೆ ಎಂಕ್ಲೆ ಒಂಜಿ ಗುರು ಪಾರ್ಪೆ ಎಂಕ್ ಯಾನ್ ಗಿಡ ಅಂದ ಮಾತ್ರ 3 ವರ್ಷ ಆಂಡ ಆಂಡ ಬಾರ್ವೆ ಅಂಡ ಪಲಾಯ್ ಪಲಾಯ್ಡ್ ಉಂತೆರ್ ರೆಡಿ. ಅತ್ತಪ್ಪ ಯಾನ್ ಪಲಾಯ್ಡ್ ಆಪುಜಿ ಎಂಕ್ ಬಲ್ಲುಡು ಗಿಡ ಸಟ್ಟು ಅಂತ ಸೆಟ್ ಮಲ್ತ್ ಕೊರಡು ಬೊಕ್ಕ ಪಲಾಯ್ಡ್ ಪಲಾಯ್ ಅಂದು ಅವು ಅರ್ಬಕ್ಕ ಪಲಾಯ್ಡ್ ಬೇತೆ ಜನ ವಾಯ್ ದಾಪುನೆ ಅವಳು ಒಂಜಕ್ಕೆ ಒಂಜಿ ಎರು ಸರಿಯಾಯಿ. ಓಳಿಂದು ವಾಕ ರೇಟ್? ನಿಜಾರೆಡ್ಡಿ ನಿಜಾತಕ ರೆಡ್ಡಿ ಗಿಡ ದಾಪುನೆ ಅವು ಎಂಕ ಅವು ಆತ ಸರಿ ಎರಡು ಸರ್ತಿ ಪೋದು ಗಿಡ ಎರಡು ಸರ್ತಿ ಪೋದು ಗಿಡ ನಾಗಲ್ಲ ಎಂಕ ಎರು ಸಮ ಆಪುಜಿ ಇಂದಾಂಡವು ನಮ್ಮಂಡೆ ಆ ಎರುಕ್ಕುಲ నెక్కల ఆపుజి ఆరిన దుమ్ముద పలాయిద ఎరుక్కు నేను పాడదు గిడవని ఈ ఎరుక్కు ఎరువు అంట బల్లದ ఎరుಟ್ಟು ಕರಿಗಟ್ಟದ ಎರುನು ಕಂಕನಾಡಿದ ಇದೇರು ಅಲ್ತು ಕಾರಂ ಗೇರ್ದ ಅರಗುಣತ್ತೇರು ಆ ಎరుವು ಆಪುಂಡು ಅವು ಒಂಟಿ ಎಂಡು ಎರು ಖಂಡಿತ ಆಪುಂಡು వండాను ఆ ఎరు కలమిక్కిన ఎరువు ఐకి ఇనేజింది అనుకున్నాడే ఉంటాం వెళ్తుంది ఐదు ఒక అల్తు ಕರಿಗಟ್ಟದ ಎರುನು ಕಾಣತ್ತೇನೆ ಕರಿಗಟ್ಟದ ಎರುನು ಕಾಣತ್ತದು ಒಡ್ಡೆ ಎರುಕು ಪಾಡ್ದು ಬಲ್ಲಡು ಗಿಡ ಆರ್ಯ ಎಷ್ಟು ಆರ್ಯ ಅಲ್ಲ ಈ ಎರುಕು ಆರನ ಕೊಡ್ಯ ಆ ಎರುಕು ಫಲಾಯ್ ದೀತಂದು ನೆಕ್ ಸುರು ಫಲಾಯ್ ಕಟ್ಟಂಡ ಬೊಕ್ಕ ಬಲ್ಲಿಗೆ ಆಪುಜತ್ತ ಬೊಕ್ಕ ಬಲ್ಲಿಗೆ ಜಾಪುಟ್ಯಾರ ವಲ್ಲೆ ಒಂದು ಬಲ್ಲಿಗೆ ಭಾರಿ ಮಿಕ್ಕಿನ ಎರು ಒಂದೊಂದು ಎರು ಉಪ್ಪೊಡೆ ಉಪ್ಪೊಡೆ ಅವು ಕಾಲ್ಕಡ್ದ ಕುಲ ಇಟಾಲ್ ಸೆಟ್ರು ಬತ್ತದ ಬಂದಿರ ಹೂ ಎಂಕ್ ಒಂಜಿ ರಡ್ಡು ಗಮ್ಲಾಗ ಕೋಡಿರು ಅಂಚ ಬೊಕ್ಕ ಒಂಜಿ ಮೂಜಿ ಗಮ್ಲ ಅನ್ನ ಗಿಡ ಅರೆ ಕೊರಿಯೇರು ಐನು ಫಲ ಇದು ಈಜಿಯರು ಈ ಎರುಕುಲ ಕಾಟಿ ಎರುಕುಲ ಆರ್ನ ದುಂಬುದ ಎರುಕು ಫಲ ಇದು ಏರು. ಚಾಲಿ ಅಂಡ. ಒಟ್ಟೆಲೆ ಅನ್ನ. ಅಡ್ಡ ಫಲ ಆಯ್ತು ಘನ ಫಲ ಆಯ್ತು. ಘನ ಫಲ ಪಜಿರ್ ಗಂಬ್ಲಾಡು ಎಲ್ಲರ ಕೊಲುಗಿ ನೀರು. ಏರು ಪಲಾಯ್ಡ್ ಅಂತ ನೆನಪುಂಡು. ಚಂದ್ರಸಿ. ಸಾಲೆತ್ತು. ತಲೆ ತುರುದನ್ನು ಚಂದ್ರಸಿ ಗಿಡ ಬಲ್ಲದರು ಆ ಎರುನು ಪಿರ ಕಣತ್ತೇರು ಪುಲ ಕೊರ್ದುಲ ಮೂಲು ಕಣತ್ತದು ಕಾರ್ಕಳರ್ದು ಒಂಜಿ ಎರು ಕಣತ್ತೇರು ಸಂಜು ಸಂಜು ಒಂದು ಬಾರಿ ಪುದಾರ್ಡ್ ಇಡ್ತೀನಿ ಅವಳ ಕಣತ್ತದು ಈ ಎರುಕು ಕೊಡ್ಯಾರಕ್ಕು ಪಾಡ್ದು ಗಿಡ ಓ ಈ ಬಾರುವಂಡು ಮಾತ್ರ ಒಂಚಾಲ್ ಬೋಡು ಇಂಚಾಲ್ ಬೋಡು ಬೊಕ್ಕ ಮಲ್ಲ ಕೂಟ ಅತ್ತ ಮಾತ ಗೊಡ್ಲ ಮಲೆ ಮಲ್ಲೆ ಆಯರ ಶುರುವಾಂಡ್ ಬಜಗೋಲಿ ಮಿಜಾರು ಕೆಲವು ಕಮ್ಮಲೋಲು ಬಾರಿ ಜೋರು ಆಯರ ತಪ್ಪು ಅಂದಾಂಡ್ ಗಿಡ ಸುರತ್ ಕಲ್ಲಿಡು ರಡ್ಡು ಕಮ್ಮಲಾಡು ಸೆಕೆಂಡ್ ಸಂಜುನ್ಲ ಕಾಜುಗಣ್ಣೆ ಕೊಡ್ಡಿಯಲ್ಲ ಅಂಚ ಬೊಕ್ಕ ಪೋಣ ಅಂಚೆನೆ ಅಂತಂತೆ ದುಂಬು ಈ ಆ ಕೋಟದಕುಲು ಅಕ್ಕೇರು ಎರು ಅಂತದ್ದು ಎಂಕ್ಲೆಗ್ ಪೊದ್ದೇರು ಎಂಕಲ್ನ ಇಲ್ಲೆಲ್ಲ ಅಕಲ್ನಲ ಕೈತಾಲ್ ಕೈತಾಲ್ ಅವುಲು ಮನೆಯಲ್ಲಿ ಹೊಲಾಲಿ ಮುಗೇರ ಹೊತ್ತು ಎಂಕಲ್ನ ಇಲ್ಲ ಕುಲು ಪೊದ್ದೇರು ಆ ಕೊಟ್ಟು ಪೊದ್ದೇರು. ಲಕ್ಕಣ ಶೆಟ್. ಹಾಂ ಅಂಚ ಅವು ಮುಲ್ಪಡ್ದೆ ಒಂಜಿ ಹೃದಯದ ಕೊಡ್ತಾನೆ ಏನ ಐನ್ ಕೊನೋದು ಎರು ಬಾರಿ ಪಾಡುಂಡು. ಮಲ್ಲ ಸೆಟ್ ಗಿಡ ಎಲ್ಲಿಯೇ ಸಟ್ಟು. ಎಲ್ಲಿ ಸೆಟ್? ಸುಮಾರು ಗಮಲ ಏತ್ ಗಮಲ పోతున్నా ಆತ ಗಮಲ ಫಸ್ಟೇ ಗಿಡ అయినాయి ಮೂಜಿ ವರ್ಷೋಡು ಗಿಡ ಒಕ್ಕ ಒಂಜಿ ವರ್ಷೋಡು ಎಲ್ಲಿಯ ಸಟ್ಟು ಪೂರ ಫಸ್ಟೇ ಮಲ್ಲ ಸಟ್ಟಿಗೆ ಆನಾಗ ಎರು ಫೈನಲ್ ಮುಟ್ಟ ವರಪುಂಡು ವಾ ಗಮಲಾಡ್ಲ ಫೈನಲ್ ಕೊಡ್ತಿದ್ದೀರು ಆನೆ ಏರಿತ್ತು. ಎರು ಪಾರಲ್ಲಿ ಪಾರುಂಡು ಯಾನೆ ಗಿಡವನಿ. ಅದು ಫೈನಲ್ ಏರ್ದು ಕೊಂಡಿತ್ತೇರು? ಫೈನಲ್ ಕಾಡೊಟ್ಟು ಮುಣಕೂರು. ಅಣ್ಣ, ಸೆಮಿಟ್ ಪೋಂದಿತ್ತನ ನಮ್ಮ ಏರು? ಹಾ. ಫೈನಲ್ ಪೋಗೊಂದಿಜ್ಜನ ಪನ್ನೆ ಇರು. ಫೈನಲ್ ಮುಟ್ಟ ವಾ ಮಾತೆನ್ನಾಕು ಐನೆ. ದುಮ್ಮದ ಕಂಬಲಾಡು ಅವು ಹಾಕದು ಇತ್ತಂಡಲ್ಲ, ಫೈನಲ್ ಗಾಣ ನೂರು ಅಡ್ನೇನೆ ಆಪುಣಿ ಅಡ್ಡು ಮುಜ್ಜಿ ಕಂಬಲಾಡು. ಸೆಕೆಂಡ್ ಮೆಡ್ಲ್ ಆಪುನೆ ನಮಕ್. ಅಂದು ಸೆಕೆಂಡ್. ನಾನೇ. ಅಂಚನೆ ಬರ್ತದೆ ಅಂದು ಎರು ಗಿಡ ಹೋಜಿ ನನ್ನ ಜನ ಪೋಟ್ನಿಗಳು. ನನ್ನ ಕಾಂತಾವರದ ಕಂಬಳಲ ಕಡದ್ನೆಲ್ಲ ಒಂಜಿ ಕಂಬಳ ಉಂಡು. ಕಡದ ಕಂಬಳ ಅವಳು ಫಸ್ಟ್ ಬರ್ತದೆ. ಮುನ್ಕುರ್ದ ಎಣ್ಣೆ ಹಾಕೊಂಡು ಜಯಣ್ಣನ ಕಡಂದೆಲ್ಲ ಇಡು ರಡ್ಡು ಜಾತಿ ಎಲ್ಲ first first second ಕುಲು ಎರುಳು ಕಿದೆಟ್ಟೆ ಕಟ್ಟೋಡ ಇರು ಗಿಡ ಜಾನೆ ಯಾನ್ ಏರ್ನಲ್ಲ ಬೇತೆ ಗಿಡ ಹೋಜಿ. ಮತ್ತೆ ಗಿಡ ಏರ ಮಸ್ತ್ ಜನ ಮುನ್ಕುರು ಜಯಣ್ಣನಕುಲು ಅಗಳು ಮಕ್ಕಳು ಆರ್ನ ಇರ್ಲೆ ಗಿಡ ಏರೆ. ಎಂಡಿತ್ತೇರು. ಅಂಚ ಬೋರ್ಡು ಬುಡ್ಚಿಂದ ಹೊಂಡದು ಸುರು ಬೋಲಂತೂರ್ದ ಕಂಬಳ. ಬೋಲಂತೂರ್ ಕಂಬಳ ಇಲ್ಲ ಗಿಡದ ಭಾರಿ ಫೈಟ್ ಬರ್ಪಂದು ಬರ್ತನ ಮಾತ್ರ ಸೆಕೆಂಡ್ ಮೆಟ್ಲಿಗೆ ಮೂಲ್ಕಿಡಿ ಕಂಬಳ. ಮೂಲ್ಕಿಡಿ ಕಂಬಳ ಅನಾಗ ಮೂಲ್ಕಿದ ಕಂಬಳಾಡು ಎಂಕ ಹೆಲ್ಪರ್ ಮಲ್ಪುನೆ ಆಪುಜಿ ಎಂಕ ಡೈರೆ ಬಂಡೆ. ಅಂಚ ಚರ್ಚೆ ಅಂಡ್ ಅಕಲ್ನಲ್ಲ ಇಡು ಚರ್ಚೆ ಆಪುನಿ ಆನ್ ಬಂಡೆ ಎಂಕ ಅವು ಸಾಧ್ಯನೇ ಇಜ್ಜಿ ಇಂಜೆ ಜೊತೆ ಗಿಡವನಿ. ಆಯನೇ ಗಿಡ ಉಂಟ ಗಿಡ ವಾಡೆ ಆಯ ಗಿಡ ಬೇರೆ ಆಪುಜಿ ಉಂಡೆ ಲಕಪಣ್ಣನಕ್ಲು ಆಪುಜಿ ಉಂಡೆ ಬಡ್ಚಿ ಇವರು ಇನ್ನು ಗಿಡವನ್ನೇ ಹೊಡ್ಚಿ ಎಟ್ಲೇನೆ ಎರಡು ಸರ್ತಿ ಗಿಡಲ್ಲೇ ಲಾರಿ ಬರ್ತಾನೆ ಉಂಡೆ ಉಂಡು ಎರಡು ಸರ್ತಿ ಗಿಡ ಬಿಡು ಒಂಜಿ ಎರಡು ಸರ್ತಿ ಅನ್ ಗಿಡ ಐವತ್ತು ಇಜ್ಜಿ ಬೊಕ್ಕರದ ಅದನ್ನು ಅಂದ್ವನಾಗ ಕೊಡೋರ ಗಿಡ ಹೊಡೆಯಿರ್ಲೇನ ಇಲ್ಲಿ ನಾನು ರಡ್ಡೆ ಇರ್ಲೇನು ಹೊರ ಗಿಡ ಅವಳು ಖಾಲಿ ಗಿಡ ಅವನು ಇಂದು ದಾಲ. ಸ್ಪರ್ಧೆಗತ್ತೆ. ಸೋದೆ ಗಿಡನಾಗ ಬದಕ್ಕ ಇವರು ಮಿತ್ತಲಾಗಿನಿ ಸರ್ವಿಸ್ ಜನ ಇರ್ತಲ್ಲ ಮಿತ್ತು ಕೈ ತಗೊಂಡವಳು ಲಾಗಿನ ಲಾಗಿನ ಅಲ್ತು ಪಿರ ಹೋಯ್ತದ ಲಾಗಿನ ಇತ್ತು ಏನು ಬಲ್ಲ ಉಡ್ಜಿ ಹೌದು ಅದನ್ನ ಕಾರು ಏರ್ತ ತುಡುತ್ತೆ ಇಡೇಕ್ ಬೂರ್ದು ಕಾರ್ ಬೋದಾದ ಅದನ್ನ ಪತ್ತು ಬಿಂಟ ಇಲ್ಲ ಕಾಣದು ಅಂಚ ಕಾಯ್ದು ಅಂತಾನೆ ಒಕ್ಕ ಏನು. ಗಿಡ ತುಜ್ಜ. ಈಜ್. ಕೈದ್ ಮಲ್ತಾನೆ ಕೈದ್ ಮಲ್ತ. ಕೈದೆ. ಹ್ಮ್ ಹ್ಮ್ ಬೊಕ್ಕ ಇಂಚ ನಮ್ಮ ಗಂಡೋಡು ಮತ್ತ ಇಂಚ ಬೋರ್ಲೇನು ಏನು ಮತ್ತ ಒಕ್ಕಡೆ ಬಿರಿವತ್ತಿದೆ. ಆ ವಾಯ್ಬುಕ್ಕ ಇರು ಎರು ಕಟ್ಟಿಯಾರ ಅಂಚಂಡ ಬುಕ್ಕ ನಮ್ಮ. ಮೂಲು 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 ಏರು. ಮೂಲು ಎರು ಇತ್ತು ಅಣ್ಣ ಕಂಬ್ಳಗ್ ನಮ್ಮ ಪುದಾಡಿ ಗಿಡ ಒಂದಿತ್ತಾರ ಬುಕ್ಕ. ಅಂದು ನಮ್ಮ ದಡ್ಡಿ ಪಡ್ಡೆ. ಅಪ್ಪಗೆ ಏರು ಗಿಡ ಒಂದಿತ್ತಿನ ಅಪ್ಪಗ ಈರು ಕೈದ್ ಮಲ್ತಾರ. ಆ ಪಗ ಜನ ಅಲ್ಪ ಚಿತ್ತು ಬಾರಿದೆ ಒಂಜಿ ರಡ್ಡು ವರ್ಷ ಚಿತ್ತು ಬಾರದಿ. ಬೊಕ್ಕ ಸೀನಮೂಲಿ ಬಾರಿದೆ. ಜಯ ಬಾರಿದೆ. ಕಿಂಜಲ್ ಜಯಚೆಡ್. ಅಂದು. ಮೆಟ್ಲ ಒಂದಿತ್ತಿನ ಅಪ್ಪಗ ನಮಕ್. ಅಟ್ಲಿಗೆ ಬರ್ಪುನಾಡಿ ಮುಟ್ಟ ಮುಟ್ಟ ಆತ ಆತನಾಗ ಎರ್ಮಲ ರೋಯ್ತ ಗಿಡ ಬರ್ತದೆ ಮಲ್ತಿ ಆಯ್ಕೊಳೋದು. ರೋಹಿತ್ ಹೆಗ್ಡೇರೆಗ್ ಬೊಕ್ಕ ಇರು ಸಂಬಂಧ ಐತ ಬಗ್ಗೆ ಪನ್ಪುರಂಡ. ಸಂಬಂಧದಲ್ಲ ಜಿ ದೋಸ್ತಿ. ಸಂಬಂಧ ಬಣ್ಣ ಇದು ಸ್ನೇಹ ಕತೆ. ದೋಸ್ತಿ ದೋಸ್ತಿ ಆಯ್ತು.